ಸಂಸಾರ ಹಾಳಾತಿಜಿ ಖಾಲಿ ಹಾಳಾತಿನಿ ನುಪ್ಪು ಸಾರು ಕೊದ್ದೆಲ್ ಕೈ V4 ಪನ್ಪಿನ ಒಂಜಿ ಚಾನಲ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಹಿಡ್ದು ಅವೇತೋ ಹೊಸ ಪ್ರತಿಭೆಲ್ ಮತ್ತು ಲೋಕ ಪರಿಚಯ ಕೆಲವರಿಗೆ ಸಿನಿಮಾಡ್ ಅವಕಾಶ ತಿಕ್ಕೊಂಡು ಅಕ್ಕಲನೇ ಪನ್ಪಿನ ಒಂಜಿ ಜೀವನ ನಡಪವನಂಚಿತ್ತ ಒಂಜಿ ಟೀಮುಲು ಅವನ್ ಪೋಂಡು ಮಾತೆರ್ಲ ಬಿಜಿ ಆಯರು ಅಕ್ಕಲ ಟ್ಯಾಲೆಂಟ್ ತೋಜಪ್ಪಾದು ಅಕ್ಕಲ ಟೀಮ್ ಮಲ್ತದ್ದು ಮಸ್ತ್ ಶೋಸ್ ಕೊರ್ಪಿನಂಚ ಒಂಜಿ ಅವಕಾಶ ತಿಕ್ಕಣ ಅಕ್ಲೆಗ್ ಬೊಕ್ಕೊಂಜಿ ಮಂಡ V4 ಪನ್ಪಿನ ಇಡ್ಲ ಎಂಕಲ ಒಂಜಿ ಇಲ್ಲ ಅಂದ್ ಬನೋಲಿ ಎಂಕಲ ಒಂಜಿ ಕುಟುಂಬ ಎಂಕಲ ಇಲ್ಲ ಅಂದ್ ಬನೋಲಿ ದಯಬನ್ನಾಗ ಲಕ್ಷ್ಮಣೆಣ್ಣೆ ಪತ್ತಿನ ಪ್ರತಿ ಸಿಬ್ಬಂದಿ ವರ್ಗದ ಕೊಲ್ಲ ತಾಂತ್ರಿಕ ವರ್ಗ ಸಿಬ್ಬಂದಿ ಪ್ರತಿ ಊರಿಲ ಅದೇ ಮೊಕ್ಕೆ ಮಲ್ತದ್ದು ಒಂಜಿ ಟೀಮನ್ನು ಬಂದು ಭೇದ ಭಾವ ಹಚ್ಚಿ ಮಾತ ಟೀಮ್ಲ ಸಮಾನ ರೀತಿ ಇಡ್ತದ್ದು ಪ್ರತಿ ಊರಿಗಳ ಪುರದ ಮೊಕ್ಕೆನ್ ಕೊರೊಂದುಲ್ಲೇರು ಮೂಲು ವನಸು ತಿನಸ್ದ ಬಗ್ಗೆ ದಾಲ ಪಾತೆರೇನೆ ಇಜ್ಜಿ ಟೈಮಿಂಗ್ ಆಡು ವನಸು ತಿನಸ್ದ ಬಗ್ಗೆ ಪಾತೆರ ಅಜ್ಜಿ ಕಲಾವಿದರಿಗೆ ಒಂಜಿ ಚೂರು ಅಂಚಿನ ಐಕೆ ಅಡ್ಜಸ್ಟ್ಮೆಂಟ್ ಆದು ಈ ಕಾರ್ಯಕ್ರಮ ನಡ್ತೊಂಬ ಒಂದುಂಡು ನನ್ನಲ ಈ ಕಾರ್ಯಕ್ರಮ ನಡಪಡು ನನಾತು ಹೆಚ್ಚಿನ ತಂಡೋಲು ಬರಡು ಹೊಸ ಪ್ರತಿಭೆಲು ಬತ್ತದು ಲೋಕದ ಪರಿಚಯ ಅವಾರ್ಡ್ ಬಂದು ಎಂಕಲ ಆಶಯ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಬೇತೆ ಬೇತೆ ತಂಡದ ಮೂಲಕ ಇರೋರ ಪಂಡರವೇನೆ ಹೊಸ ಕಲಾವಿದರಿಗೆ ಪಂಡ ಅಲ್ಪ ಊರಿಗೂ ಮಾತ್ರ ಸೀಮಿತವಾದ ಅಲ್ಪದ ನಾಟಕಕ್ಕೆ ಮಾತ್ರ ಸೀಮಿತವಾದ ಇತ್ತನ ಎಷ್ಟೋ ಜನಕ್ಕೂ ಬಹುಶಃ ಪಿದೇ ಬೈದ್ದಾರೆ ಅಂಚಿನ ಅವಕಾಶ ಇರನ ತಂಡೋಡು ಏರೆಗೆ ಮಾತ್ರ ತಿಕ್ಕ ದಿಪ್ಪು ಸಾಮಾನ್ಯ ಪ್ರತಿ ಊರಿಲ ಅಕ್ಕಲ ಪ್ರತಿಭೆಯನ್ನು 19 ಲೆಪ್ಪಿನಿ ಅಲ್ಲಿ ಎಳೆಮಾರಿಯ ಕಾಯಿ ಬಂದ ದಾಲಜ್ಜಿ ಎಳೆಮಾರಿಯ ಕಾಯಿ ಬಂಡ ಎಂಗಲ ಮ್ಯೂಸಿಕ್ ದ ವಿಷಕ್ ದಾಲ ಗೊತ್ತಿಪ್ಪಂದ ಒಂಜಿ ಹುಡುಗಿ ಮ್ಯೂಸಿಕ್ ಕಂಪ್ಯೂಟರ್ದ ಬಗ್ಗೆ ಅಂತ ನಾಲೆಜ್ ಇತ್ತು ಆಗ ಮಲ್ಪಲ ಸಾಧ್ಯ ಉಂಡು ಮನ್ಪಿನಂಜಿ ಭರವಸೆ ಕೊಡ್ದು ಏನಕ್ಕೆ ಒಂಜಿ ಎಡ್ಡೆ ಮ್ಯೂಸಿಷಿಯನ್ ಆತೆ ನಮ್ಮ ತಂಡಾಡು ನಾಟಕಗಳ ಮ್ಯೂಸಿಷಿಯನ್ ಮಲ್ತೊಂದಿಲ್ಲ ಯಾವತ್ತಂದು ಪಿದೇವಲ್ಲ ಅಂಚೆತ್ತನ ಪೋಂದಿಲ್ಲ ಪಂಡ ಎಂಕ್ಲೆಗ್ ಒಂಜಿ ಹೊಸತ್ತು ಬುಲೆ ಏನು ಬಣ್ಣಾಗ ವಿಶಾಖ ದೇವಾಡಿಗೆ ಬಂದು ಮಕ್ಕ ಮಾತ ಅಕ್ಕಲ ಟ್ಯಾಲೆಂಟೆಡ್ ಹಾಕಲು ಮಿತ ಬೈದ್ನಕಲು ಭಂಗ ಮಾತದು ಅಲ್ಲಿ ನಮ್ಮ ಟೀಮ್ಗೆ ಬರ್ತದೆ ಆತಿನತ್ತು ಮತ್ತು ಒಟ್ಟು ಅಕ್ಕಲ ಸಾಧನೆ ದೊಡ್ಡ ಬೈದ್ನಕಲು ಅಂಚ ಉಂಡು ಬಂದಾಗ ಒಂದಿತ್ತೆ ನಮ್ಮ ಪಾತೆರ್ನಾಗ ಎದುರುದು ಕೆಲವು ತಲೆ ಗದ್ದವೇರು ಪಂಡ ಕಾಮಿಡಿಗೆ ಎಂಕಲ್ನ ಖುಷಿ ಆಪುಂಡು ಮತ್ತು ತೋರಲ ಆಯ್ಕೆ ಆಪುಂಡು ಎಂಕ್ಲಿಗೆ ಅಂದ ಬೇಗೋಡೆ ಗ್ರ್ಯಾಂಡ್ ಫಿನಾಲೆ ಬೇಗೋಡೆ ಉಂಡು ನಿಖಿಲ ತಂಡ ವಾ ರೀತಿ ತಯಾರಾಗುಂಡು ಎಡ್ಡೆ ಕಲಾವಿದರು ಇಲ್ಲೇರು ನೆಟ್ಟು ಮೂಲು ಸೋತ ಎಂಕಲು ಅವ್ವ ಒಂದೇ ಬಂದ್ರೆ ದಯಪನ ಜಡ್ಜ್ಮೆಂಟ್ ದಿವಸ ಹೇಳಲಿ ಎಂಕಲು ಎಪ್ಪಲ ಖುಷಿ ಎಂಕ್ಲೆಗೆ ಜಡ್ಜ್ಮೆಂಟ್ ಇಡ್ಲ ಒವೇ ಅಕುಲು ಟೀಮ್ ಮೊಕಲ್ನ ಟೀಮ್ ಅವು ಮತ್ತು ದಾಲಜಿ ಮುಲ್ಪ ನಿಷ್ಠೆಡ್ ಏರ್ ಮನ್ಪೆ ಆಯ್ಕೆ ಪರ್ಫೆಕ್ಟ್ ಅದು ಕೊರೊಂದುಲ್ಲೇರು ಜೊತೆ ಎಂಗ್ಲೆ ಸೋಪಾನ ಬುಡ್ಪಾನ ಎಂಗ್ಲೆಗೆ ಕೆಲ ಆಕಲ್ನಟ್ಟು ಪರ್ನ ಸೋಪಾರ್ ಮಾರ ನಿಕುಲು ಆಕಲ್ನ ದಾಲಜ್ಜಿ ಪ್ರತಿ ಊರೆಲ್ಲ ಸೋಪೋಡೆ ಎಲ್ಲೇ ಟೀಮ್ಲ ಸೋಪೋಡೆ ಮಲ್ಲ ಟೀಮ್ಲ ಸೋಪೋಡೆ ವರ್ಷಾನ್ಗಟ್ಲೆ ಕ್ರಿಕೆಟ್ ಗೊಬ್ಬಿನ ಇಂಡಿಯಾ ಟೀಮು ಮರಣಿ ಬತ್ತಿನ ಐರ್ಲೆಂಡ್ ಟೀಮ್ ಎದುರಿಗೆ ಸೋಪಿನ ಉಂಡು ಐಕ್ ಮತ ದಾಲಜ್ಜಿ ಅವು ಗೇಮ್ ಒಂಜಿ ಅಕಲ ಟ್ಯಾಲೆಂಟ್ ಅಕುಲು ದಾದ ಮನ್ಪೇರು ಐಕ್ ತಕ್ಕ ಅಲ್ಪ ತೀರ್ಪು ದಿಕ್ಕುಡು ಆ ತೀರ್ಪುಗೂ ನಾವು ತರೆದಗ್ಗದು 100% ಎಂಗ್ಲ ಟೀಮನ್ನು ದುಂಪತ ಎಂಗ್ಲ ನಂಬಿಕೊಂಡು ಓಕೆ ತೆಲಿಕೆದೆ ತೆನಾಲಿ ತಂಡ ಪ್ರದರ್ಶನಕ್ಕೂ ತಯಾರಾದೊಂಡು ಮಾತ ಕಲಾವಿದರಿಲ್ಲ ಆಲ್ ದಿ ಬೆಸ್ಟ್ ಧನ್ಯವಾದಗಳು.